Hi friends, welcome back to my YouTube channel. In ಚೊಲ್ಲರ್ ಮಾತೆಲ್ಲ ಸೊಕೆಲ್ಲರ್ ಬಂದೆ ಇನ್ನೊಂದು ಲೇಯರ್ ಪುರಿ ಅನ್ನೋ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇರ್ದೆ ಇವತ್ತಿನ ಇರ್ದೆ ಇವತ್ತಿನ ಇಂಕ್ಲೇನ ಬೇಬಿ ಬಾಸ್ ತಾನೆ ಬತ್ತಿನ ಇರೇರು ಬೇಬಿ ಬಾಸ್ ಈರಾ ಬೇಬಿ ಬಾಸ್ ಅಂದೆ ಎಂಕುಲು ಇನಿ ಓಟು ಪಾಡ್ರ ಅಂದು ಪಾರ ಪಿದಾಡ್ನಿ ಅಂದು ಇನ್ನಪ್ಪ ಅಮ್ಮಲ ಯಾಲ ಪೋಪ ಬೊಕ್ಕ ಆಶಾ ಬೆಳ್ತಂಗಡಿ ಪೋತೋಲು ಒಂಚೂರು ಬೇಲೆ ಉಂಡು ಪಂದು ಚಾಲಾಡೆ ಬರ್ಪೆ ಉಂಡೋಲು ಐಕ್ ಎಂಕುಲು ನೆಟ್ಟೇರ್ದು ಪೋಪ ನಡತೊಂದು ಪೋಪುನು ಪಂದು ವಿಡಿಯೋ ಮಲ್ತಲೆಕಲ ಆಪುಂಡು ನಡತೊಂದು ಪೊಯ್ಲೆಕಲ ಆಪುಂಡು ಪಂದು ಪೋಯಿ ನಾನು ಮುಗಾಲ ಆತದು ಬರ್ಸ ಬರುವುದಾದನ ಗೊತ್ತುಜ್ಜಿ ಅಮ್ಮಲ ರೆಡಿ ಆತೇರು ಕುಂಟುದೆ ತೊಂದುಲ್ಲೇರು ಅಮ್ಮ ಪೂರ ಫಂಕ್ಷನ್ ಪೂರ ಮುಗೀತಿದ್ದು ಕುಂಟುಲೆ ಅರ್ಧ ದಾಜಿಡ್ದು ನೀನಿ ನನ್ನ ಪಕ್ಕ ಫಂಕ್ಷನ್ ಇಜ್ಜಿದಾಲ ಇತ್ತಂಡೋಲಲ್ಲಿ ಎಲ್ಲೆಲ್ಲ ಫಂಕ್ಷನ್ ಮದ್ಮೇವು ಪೂರ ದಾಲ ಇಜ್ಜಿತ್ತೆ ಸದ್ಯೋಗು ಐಕ್ಕೋಸ್ಕರ ಪೂರ ಅಮ್ಮ ಅರ್ಧ ಕೊರಿಯರು ಕುಂಟುಲೇನು ಅಂಚ ಪಪ್ಪ ಮೂಲ ಕೈಲಿ ಕಟ್ತಿ ಇತ್ತೇರು ತಜಪ್ಪವೆ ನಿಕ್ಲೆ ಗುಂಡೆಂಗ್ಲೆನ ಕೊಟ್ಟ್ಯಾ ತಗತೆ ಕೈಲಿ ತಜಪ್ಪಗ ಮೂಲ್ ದೇತೇರು ಪಪ್ಪ ಕೈಲಿ ಕಟ್ತಿದ್ರು ಹೌದು ಯೋಡ ಅವು ಮುಟ್ಟಾರಲ್ಲಿ ಅವು ಕಾರ್ಗ್ ಬೂರ್ನತೆ ಪರಂದಾತನ ಜಿಯಾನ್ ಪೋದು ಪೋದು ದೆಪ್ಪುವೆ ಇರ್ದು ಕೈಲು ಜಿಯನ್ನ ಪೂರ ಗೊಬ್ಬನ ಮೂಲ್ ರಾಶಿ ಪಾಡೊಂದೆ ಅವು ಏರ್ ದೆಪ್ಪಾರ ಜಿಯಾನ ಇತ್ತೆ ಕುಲ್ಲರ ಇಜ್ಜಿ ನನ್ನ ಪೋಪುನು ಅಂಚ ಬುಡ್ಪುನೆ ಮಸ್ತ್ ಸೆಕೆಲ ಉಂಡು ಒಂಜಿ ಕಡೆಟ್ ಮುಗಲ್ಲ ಆತಂಡು ಒಂಜಿ ಕಡೆಟ್ ದೊಂಬುಲು ಉಂಡು ಏನಂದೆ ಗೊತ್ತಾಪುಜು ಕೋಡೆ ಅಂತ ಬರ್ಸ ಬತ್ತನು ಪನಿ ಪನಿ ಇನ್ನಿಲ ಅಂತ ಎಡ್ಡೆಡ್ ಬರ್ಸ ಬೈದಿಂದ ಸೆಕೆ ಅಂತ ಕಮ್ಮಿ ಆತು ಇಜಿನ ಸೆಕೆ ಕುಲ್ಲಾರ್ಲ ಆಪುಜಿ ಅಂಚ ಇನಿ ರಮ್ಯಾಲ ಇಜ್ಜೋಲು ರಮ್ಯಾಲ ಬೇಲೆ ಪೋಂದುಲ್ಲೋಲು ಅಂಚ ಇನ್ನಿರ್ದೊಕ್ಕ ಶುರು ಅಲ್ಲ ಬೇಲೆ ಶುರು ಆತನ ಬೇಲೆ ಅಂಚ ಅಲ್ಲ ಪೋತೋಲ್ ಬೇಲೆಗ್ ನನ್ನ ಆಶಾಲ ಎಲ್ಲ ಹತ್ತನೆಲ್ಲ ಅಂಚಿಡ್ ಪಿದಾಡುವೋಲ ಅಲ್ಲ ಬೊಕ್ಕ ಎಂಕೂಲೆ ಉರುವಾಪುನ ಎಂಕ್ಲೆಗ್ ಜಿಯಾನ ಇಂಚ ತಿರ್ಗರವಲ್ಲಿ ಆಯಾಪುಂಡು ಹ್ಮ್ ಹ್ಮ್ ತಿರ್ಗರವಲ್ಲಿ ತಿರ್ಗರವಲ್ಲಿ ಅಂಚ ಜಿಯನ್ನ ಪೂರ ಗೊಬ್ಬುನ ಅಲ್ಪ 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 ದಕ್ಕದೀತೆ ಉನೇನು ಪೂರ ಬಯ್ಯನ ಕೂಡ ಕೊನೋದೀಪುನ ಬೇಲೆ ಉಂಡು ಉಲೈ ಇಜಿನ ನಾಯಿ ಕೊನೊಪ್ಪುಂಡು ಐಕ್ ಉಲೈ ಕೂಡ ಕೊನೋದಿಯಾರುಂಡು ಇಂಕುಲ್ಲ ಪಿದಾಡಿ ಪೋಂದಿಲ್ಲ ಎಂಕುಲೇನ ಕೂರೆಲ್ಲ ಬರೊಂದಿಲ್ಲ ಎಂಕುಲು ಓಡ ಪಾರ್ಲಿ ಜಾಯ ಎಂಕುಲನ ಬೆರಿಯೇನಿ ಏನ ಅಲ್ಪನು ಆಯ್ನು ಕಟ್ಟುವಾರ ಪೋಯ್ ನಮ್ಮ ಪಿರ ಪೋಯ್ ಎಂಕುಲು ಇಲ್ಲ ಕೂಡ ಪಿರ ಪೋಪು ನಿಜಿಂದ ಕೂರೆ ಎಂಕುಲೇನ ಬೆರಿಯೇ ಅಡೆ ಮುಟ್ಟಲ್ಲ ಬರ್ತೇಗೆ ಅಲ್ಪ ಬೊಕ ಸಾದಿಡೆ ಬೈಕ್ ಐಕ್ ಬೈಕ್ ಪೂರ ಪೋನಾಗ ಅಡ್ಡ ಪೋಪೆ ಪೊಕ್ಕಡೆ ರಿಸ್ಕ್ ಮಸ್ತ್ ಓ ಪಾರುಂಡ ಕೂರೆ ಬರಡು ಆಯ್ ಗೊತ್ತು ಮಲ್ಪುನ್ ಬುಡ್ಚಿ ನಮ್ಮ ಪೋಯ್ ಮೆಲ್ಲ ತಪ್ಪ ಪೋಯ್ ಕೂರಾಗ ಬಲ್ಲೆ ಬತ್ತೇನ ಬತ್ತೇನ ಕೂರೆ ಒಲ್ಲೆ ಬರೋಂದಿಲ್ಲ ಪಿರಾಡು ಆಯ್ತು ಡೌಟ್ ಆಪುನ ಎಂಕುಲು ಅಲ್ಪಲ ಕಟ್ಟದು ಪೋಪ ಅಂದು ಕೂರ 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 ಬಲ ಆಳ ಉಲೆ ಹೋದು ಕುಂದಿ ದೂರ ಹೋದು ಬಾಬಾಜಿ ಲೆಪ್ಪಲೆಗೆ ಕೂರಾನ ಕೂರಾನ ಕೂರ ಕೂರ ಬಲ್ಲೆ ಕೂರ ಪೋಂಡು ಆಯ್ಗೆ ಡೌಟ್ ಆಂಡೆ ಕಟ್ಟುವೇರಿಂದ ಅಂಚ ಅವಲೆ ಉಂತದೆ ಕಂಡೋಗೆ ಪಿರ ಪೋಯ್ ಐಕ ಅಮ್ಮ ನುಪ್ಪು ಆಡುವೆ ಬಂದು ಕಡರು ನುಪ್ಪು ಪಾಡಿಯರು ಇತ್ತ ಕೂಡ ಆಯ್ ಬಾರಡುಂಡ ಕೂಡ ನುಪ್ಪು ಪಾಡೋಡೆ ಅಪ್ಪನು ಆಯ್ ಅಲ್ತಿರ್ದೆ ತೂಪುಂದಿಲೆ ಜಾಸ್ತಿ ಬುದ್ಧಿ ಉಂಡು ನಾಯಿಲೆಗೆ ಏತು ಬುದ್ಧಿ ಉಂಡು ಕೂರ ಕೂರ ಇರಲ್ಲ ಪೋಯ್ ನಮ್ಮ ಇಂಚಿರು ಪೋಯ್ ಬಲ ಇರಲ್ಲ ಅರ್ಪುಜೆ ಪಂದುಜೆ ಬಾ ಬಲ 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 ಆಶಾನ ಫೋನ್ ಬರ್ತದೆ ಎಂಚಲ ಅಮ್ಮ ಕೂರನ ಒಂಜಿ ಕಟ್ಟದ ಪಾಡಿಯೇರು ಬಂಗೋಡ ಕಟ್ಟಿನಿ ಎಂಕುಲು ಆಯನು ಇಜಿ ನಡೆ ಮುಟ್ಟಲ ಬರ್ಪೆ ಪೋಯ್ ಜಿಯಾನ್ ಬಾಬಾ ಪೋಯ್ ನಮ್ಮ ಏರ್ ಕಟ್ಟಿನಿ ದೊಡ್ಡನ ಅಂದೆ ಇರೇನ ಬನ್ನಿ ಐಕ್ ನಾಯಿ ಕಟ್ಟಿನಿ ಕೆಡ್ಡೆ ಅನ್ ಬನ್ನಿ ಎಂಚ ಬನ್ನಿ ಪೋಯ್ ಪೋಯ್ ಲಮ್ಮ ಪೋಯ್ ಮೆಲ್ಲ ಪೋಡ್ ನಡತ್ತೊಂದು ಬಲ್ಪರ ಅಲ್ಲಿ ಉಂತೋಡು ಕೈ ಬತ್ತು ಬಲ ಜಿಯಾನ್ ತುಂಬ ತುಂಬ ಬಲ್ತೋ ಅಂದಿಲ್ಲೇ ನಾನು ಅಲ್ಪೊಂಜಿ ಪಾಪ ಉಂಡು ಅಲ್ಪೊಂಜಿ ಪೋಡಿಗೆ ಜಿಂಡ ತಲ ಪೋಡಿಗೆ ಇಜ್ಜಿ ಕಂಡ ತಟ್ಟುವೇರಿಗೆ ಅಮ್ಮ ತಟ್ಟುವೇರಿಗೆ ಪೋಲೆ ಪಾಪದ ಅಲ್ಪೊಂಜಿ ಪೋಡಿಗೆ ಆಪುನು ಅಮ್ಮ ಎತ್ತರ್ನ ರಗಾಲಪ್ಪ ಜಮ್ಮನೆ ತಟ್ಟುವೇರೆ ಆಯನ ಎಂಕ್ ವೀಡಿಯೋ ಮಲ್ಪರ ಆಪುಜಿ ಅಂಚ ಒಂಜಿ ಕೈಟ್ ಮೊಬೈಲ್ ಒಂಜಿ ಕೈಟ್ ಬಾಲಿನ ಪತ್ತೊಂದು ಆಪುಜಿ ಐಕ್ಕೋಸ್ಕರ ಯಾನ್ ವೀಡಿಯೋ ಮಲ್ಪನಾಗ ಹೆಚ್ಚ ನಡಪುನೆ ಬೊಕ ತಟ್ಟಾರ್ಲಾಗ ಇಷ್ಟೇಜಿ ತಟ್ಟುನಲ ನಡಪ್ಪೆ ಪನ್ಪೆ ಇತ್ತೆ ಇತ್ತೆ ಬಲ್ಪರ ತಿಕ್ಕುನ ತೈಕೋಸ್ಕರ ಅಂಚ ಬಲೆ ನನ್ನ ಪೋಯಿ ನಡತೊಂಬೋಯ್ ಪೋನಾ ತೂಕ ವೀಡಿಯೋ ಮಲ್ಪರ ಅಣ್ಣ ಮಲ್ಪುಗ ಎಂಕುಲು ಓಟು ಪಾಡ್ದು ಬತ್ತ ಪಿರವನ್ನ ರಿಕ್ಷಾ ತಿಕ್ಕಂಡ ಅಂಚ ರಿಕ್ಷೋಡ್ ಬತ್ತ ಪೋನ ನಡತೊಂಬೋಯ ಪಿರವನ್ನ ವೀಡಿಯೋ ಮಲ್ಪೊಡು ನಿನ್ನೆ ನಡತೊಂಬ ಬನ್ನಾಗ ಅಂಚ ಮಲ್ಪರ ಆಯ್ತು ಪಿರವನ್ನ ರಿಕ್ಷೋಡ್ ಬರ್ತನೆ ಆದ್ರ ಪೋನ ದುಂಬು ಕಂಡ ದುಂಬ ಇತ್ತು ಹೊರ ಏಪ ಮುಟ್ಟುದು ಚಿನ್ನ ಆಶಲ ಬತ್ತು ಜಿಯಾನ ಆಶನ ಕೈಟುಲ್ಲೆ ಏರಪ್ಪವು ಹಿರಿಯರ್ನ ಸೊಂಟ ಹುಡುಗುಲ್ದು ನಾಚಿಗೆ ಕೊಂಚ ಐಸ್ ಕ್ರೀಮ್ ಆಡ ತಿಂದಿದ್ದು ಹೊರ ದೊಂಬ ಆಪುನು ಹೊರ ಮೋಡ ಆಪುನು ಅಂಚ ಈತ ಬಚ್ಚೆಲ ಆಪುನು ಹೊರ ಮುಗಾಲ ಆನ ಖುಷಿ ಆಪುನು ಹೊರ ದೊಂಬನ್ನ ಕನ್ಪನೆ ಬರ್ತದೆ ಬೆಚ್ಚ ಮಂಡೆ ಪೂರ ಬೆಚ್ಚ ಆಪುನು ಅಂಚ ಓಟು ಪಾಡ್ದು ಬತ್ತ ಎಂಕ್ ಪ್ರತಿ ವರ್ಷ ಅಲ್ಲ ಊರುಡೆ ತಿಕ್ಕೊಂಡು ಓಟು ಅದಮ್ಮ ಮದ್ಮೆ ಇವಾಗ ಎಂಕ್ ಊರುಡೆ ತಿಕ್ಕಿನಿ ಓಟು ಅಂಚ ಇಂದೆಂಕಲನ ಕೋರಿದ ಕಟ್ಟದ ಮರತ್ತ ಅಡಿ ಅಡಿಟ ಪೋಂದುಲ್ಲ ನೆಟನೆ ಕೋರಿದ ಕಟ್ಟ ಆಪುನು ಜಾತ್ರೆ ದಪ್ಪಗ ಪ್ರತಿ ವರ್ಷ ಮಾರ್ಚ್ 17ಕ್ಕೆ ಜಾತ್ರೆ ಅನ್ನಾಗ ಮುಲ್ಪನೆ ಕೋರಿದ ಕಟ್ಟ ಆಪುನು ಗೊತ್ತಿಪ್ಪು ಕೆಲವರೇ ಗೊತ್ತಿಪ್ಪು ಕೆಲವರೇ ಗೊತ್ತು ಮಸ್ತ್ ಜನಕ್ಕೂ ಗೊತ್ತುಂಡು ಪಡ್ಯಾರ ಬೆಟ್ಟ ಪಂಡ ಅಂಚ ಏರೇ ಪೂರ ಗೊತ್ತುಂಡು ಪಂದ್ ಕಮೆಂಟ್ ಮಲ್ಪಲೆ ಪಡ್ಯಾರ ಬೆಟ್ಟ ಜಾತ್ರೆ ಪೂರ ಬೈದಾರು ಪಂದ್ ಕಮೆಂಟ್ ಮಲ್ಪಲ್ಲ ಇಂಕ ಬೊಕ್ಕ ಗೊತ್ತಿಜ್ಜಿನ ನಾನವರ ಜಾತ್ರೆ ಬಲಿ ಜಾನಿತ್ತ ನಡತ್ತೊಂದಿಲ್ಲಿ ಎರಡು ಜನ ಕೈ ಪತ್ತ ఆయన ಹೆಚ್ಚ ತಟ್ಟಾರ್ಲ ಬಲ್ಲಿ ಹೆಚ್ಚ ನಡಪಾರ್ಲ ಬಲ್ಲಿ ఆయన ಮೂಡ್ದು ಮಿತ್ತು ನಡಪ ಪಂಡ ನಡಪ ಅವಡೆ ತಟ್ಟೋಡು ಪಂಡ ತಟ್ಟುಲಿ ಉದ್ದು ವಾರ ಇಂಕ್ಲು ನಡತ್ತೊಂಪ ನಡತ್ತಂದ ಪೋಲಿ ಅಡೇ ಮುಟ್ಟ ರಿಕ್ಷಾ ಬರ್ಕೊಂಡು ಈ ಜನ ನಡತ್ತಂದೆ ಪೋಡು ದುಂಬು ಇನಿ ಓಟು ಪಾಡ್ರ ಪೋಯಿನ ಅದೇ ಮುಟ್ಟ ಆಯ್ದ ಜಾಸ್ತಿ ನಡತ್ತಂಪ ಪೋಪೇದನಿ ಶಾಲೆ ಪೂರ ಅಂಚೆ ಇಂಕ ನಡತ್ತ ಪೋರ ಖುಷಿ ಬೊಕ್ಕ ಬಚ್ಚಲ ಬಚ್ಚುಂಡು ಇತ್ತ ಇತ್ತ ಬಚ್ಚುಂಡು ಅಂತೆ ದುಂಬು ಎಲ್ಲಿ ಎಪ್ಪನ ಗೊತ್ತಾಪೇದಿಜಿ ನಡತ್ತೊಂದು ಪೋನಾಗ ಖುಷಿ ಆಪೇದು ಮಾತ ಜೋಕುಲ್ ನೋಡ್ತು ಪೋನಾಗ ಅಂಚ ಜಿಯಾನಿಗೆ ಸಾಕಂಡೆ ಬಾಯ್ ಜಿಯಾನ್ ಬಾಯ್ ಎಂಕುಲು ಓಟು ಪಾಡ್ದು ಬತ್ತದು ಒಂತೆ ರೆಸ್ಟ್ ಮಲ್ತದು ವನಸ್ಪುರ ಅದು ಇತ್ತ ಅಮ್ಮ ನೊಟ್ಟುಡು ಗುಡ್ಡೆ ಬಿದಾಡ್ದು ನಾನು ಅಮ್ಮ ಪೋಂದುಲ್ಲಿ ರೀತಿಡೆ ಕನಕ್ಕನಾರಾಗಿ ತೆಡಿಲ್ ಬರೊಂದುಂಡು ಅಂಚೆ ಒಲ್ಪಲ ಉಂಗೆಲುಂಡ ತೂಕ ಪಂದು ಪೋಂದುಲ್ಲ ತೂಕ ಏತ ತಿಕ್ಕೊಂಡುಂಡು ಅದೇ ಅಮ್ಮ ಅಮ್ಮಗ ಧೈರ್ಯ ಗ್ಯಾನ್ ಪೋಪುನು ಅವನೇನೆ ಪಿಜ್ಜ ಅಂದೆ ಪಪ್ಪಾಗ. ಒಪ್ಪನೆ ದೀತು ನಂದು ಸ್ಪ್ರಿಂಕ್ಲರ್ದ ಇಂದೆಂಕಲ್ನ ತೋಟ ನನ್ನೋರ ತೋಜಾಪವೆ ಅಂತ ತೋಟ ನಿಕ್ಲೆ ಊರುಡಿತ್ತು ನಿಂಚ ಪೂರ ತಿರ್ಗರ ತಿಕ್ಕು ಎಡ್ಡೆ ಆಪುಂಡು ಗುಡ್ಡೆಡು ಪೂರ ಇಂಚ ಪಾರ ಎಡ್ಡೆ ಗಾಲಿಲ ಬೀಜುಂಡು ಶೋಕುಲ ಆಪುಂಡು ದುಂಬು ಬರಂದಿತ್ತೆ ಎಂಕುಲು ಇಂಚ ಇಡೆ ಪೂರ ಕನಕ್ ಅಮ್ಮನೊಟ್ಟುಡು ಕೈ ಕೊಂಚ ತಾಗುಂಡು ಚೂರು ಒಂದು ತೆಪ್ಪಣಮ್ಮ ಒಂದು ಬೋಡ ಎಲ್ಲಿಯ ಸಪುರದ ಅಮ್ಮ ಒಂಜಿ ಒಯ್ತೊಂದಿಲ್ಲ ಅಮ್ಮಗೆ ಹೆಲ್ಪ್ ಮಲ್ಪೆ ನಾನು ಒಂಚೂರು ಪೋದು ಒಂತೆ ಯಾಲ್ಲ ಒಯ್ತು ಕಾಡಿಯ ಕನಕ್ ಮಸ್ತ್ ಉನ್ಗುನ್ಗುದ್ ಪೋತ್ನ ಕನಕದ ಸಪುರ ಸಪುರದನೆ ತಿಕ್ಕಂಡಿ ಯಾವ ಇನಿಕ್ ಯಾವ ಒಂದು ಒಂದು ಮುರಾಣಿ ಅಂತ ಕನಕ್ ಮಲ್ದು ನಾವು ಮರಿಯಾಲೋ ಬೋಡಾಪುನು ಇತ್ತೆನೆ ದೆತ್ತಂಡ ಮರಿಯಾಲೋಗ ಅಮ್ಮ ಒತ್ತಿ ಎಪ್ಪೇರು ತಂಗಡಿಲ ಬೇಲೆ ಪೋಪೋಲು ಬೊಕ ಯಾಲ್ಲ ಬೊಂಬಾಯಿ ನಿಮಿ ಪೋಂಡು ಅಮ್ಮ ಗೊತ್ತಿಗೆ ಬಂಗ ಆಪುಂಡು ಇಲ್ಲದ ಕೆಲಸ ಕನಕ್ ಪೆಜ್ಜುನ ಪೂರ ಐಕ್ ಒಂತೆ ನಿಪ್ಪುನು ಕನಕ್ ಐಕ ಇನ್ನು ಅಂಚೆನ ದೀತ ಜೋರ್ ಬರ್ಸ ಪೂರ ಬನ್ನ ಬೋಡಾಪುಂಡು ಪಂದು ಇಂಚ ಪೂರ ಇತ್ತಂಡ ಇಂಚ ಗುಡ್ಡೆ ಬತ್ತದ ಪಕ್ಕ ಒಂಚಿ ಪುಂಟಿ ಕನಕ್ ಕೊನಾರ ಆಪುಂಡು ಆನೆ ಆನಿದ ದಿನಕ್ಕು ಅಂಚ ದುಂಬಿಡ ಪೂರ ಬರೊಂದಿತ್ತ ಎಂಕುಲು ಇಂಚಿ ಪೂರ ಗುಡ್ಡೆ ಬರೊಂದಿತ್ತ ಅಮ್ಮನೊಟ್ಟುಡು ಇನಿಲ ಅಮ್ಮ ಪಿದಾಡ್ನ ಯಾ ಬರ್ಪೆ ಬನ್ನಿ ಅಮ್ಮಡ ಎಡ್ಡ ಆಪುಂಡು ಎಂಕಲ ತಿರ್ಗಿಲ ಕಾಪುಂಡು ಒಂದು ಇಲ್ಲಾಡು ಕುಲ್ದುಲ ಜಪ್ಪೋಡೆ ಬೊಕದ ದಾಲ್ಪುನು ಐಕ್ ಇಂಚ ಪೂರ ಬತ್ತಂಡ ಒಂತೆ ಎಡ್ಡೆ ಆಪುಂಡು ಓಡಿಪ್ಪುನಾಗ ಎಂಚ ಟೈಮ್ ಪೋಪುಂಡು ಅಂತ ಗೊತ್ತಾಪುಜಿ ಎಂಚ ಬೈ ಆಪುಂಡು ಒಂದು ಯಶೋಕ್ ಗಾಳಿ ಬರ್ಪುಂಡ್ರಿ ಪೂರ ಮೋನೆ ಬೆಗರ್ದು ಬೋತುಂಡು ಎಂಚ ನನ್ನ ಅಮ್ಮ ನಂಜಿ ಕನಕದ ಕಟ್ಟ ಅಂದ ಅಮ್ಮ ಗೊಂಜಿ ತುಂಬ ನಾನು ಪೋಪುನಿ ಇಲ್ಲಾಗ ಏನಿತ್ತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ಫ್ರೆಂಡ್ಸ್ ನೆಕ್ಸ್ಟ್ ವಿಡಿಯೋ ನನಗೆ ತಿಕ್ಕುವೆ ದಯಪಂಡ ಅಮ್ಮ ಕನಕ ತುಂಬ ಅದು ಆಯ್ ಬೊಕ್ಕ ಹೆಂಗೆ ಕೊಂಚ ಒಂಜಿ ಒಯ್ತದಿಯೇ ಯಾನು ಕೊನಾರ ಇಲ್ಲಾಗ ಓ ಅಲ್ಪ ಒಂಜಿ ಎಲ್ಲಿಯ ಪೀಸ್ ಐನು ಒಯ್ತ ಪೋಪೆ ಪಂದು ಆಪುಂಡು ಅವಲೊಂಜಿ ಬೆಂದರ್ ದಿಕ್ಕೆಲ್ಲಿ ಗಂಡಲ್ ದೀವಾರ ಐಕ್ಕೋಸ್ಕರ ದೀತೆ ನಾನು ನೆಕ್ಸ್ಟ್ the video ನಿಕ್ಲೆ ತಿಕ್ಕುವೆ ಒಂಜಿ ವೇಳೆ ಇಷ್ಟ ಆದಿತ್ತೆ ನಾನು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ the video ನಮ್ಮ ತಿಕ್ಕ ಆತ್ನೆಟ್ಟೋಗು ಬಾಯ್.